Hi guys, welcome back to my YouTube channel. So ಒಂದು ಪಾರ್ಟ್ 2 ವಿಡಿಯೋ ಇಂಟ್ರಡಕ್ಷನ್ ರಡ್ಡು ವಿಡಿಯೋಗಳು ಒಂಜೇ ದಿನ ಕೊರೊಂದುಲ್ಲಾನು. ಸೊ ಬೊಕ ಎನ್ನೊಚ್ಚಿ ಮೊಲ್ದಾದ ಒಂಜಿ ನೆಟ್ಟುನ್ ಮಲ್ತೊಂದುಲ್ಲಾನು ಫಸ್ಟ್ ಐಕೆ ಪನೊಂದುಲ್ಲೆ. ಸೊ ಸೆಕೆಂಡ್ ಡೇ ಎಂಚ ಇತ್ತಂಡು ಪಂಡ್ ತೂಲೆ ಇಷ್ಟನ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಗೈಸ್ 4:45 ನನ್ನಲ ಎಂಕಲ್ ಜೀಜ ಗೊತ್ತುಂಡೆ ಎಂಕುಲು ಪಾತೆರ್ದು ಜೋರು ಬಡಲಾಗ್ತದೆ ತೋಲಿಗೆ ಬಿಸ್ಕಿಟ್ ಗತಿಯ ನಮ್ಮ ಪಾತೆರ್ದು ನಮ್ಮ ಎಂಕ್ಲು ದಾದ ಆತು ಪೋರ್ತು ಕುಲೊಂ ಪಾತೆರ್ಲ ದಾವು ಎಂಕ್ಲು ರಡ್ಡ್ ಜನಲ ಎಂಕ್ಲ ಲೈಫ್ ಪಾರ್ಟ್ನರ್ನೊಟ್ಟಿಗೆ ಆತು ಪಾತೆರ್ವನ ಇಜ್ಜ ಓಪನ್ ಅಪ್ ಆದ್. ಬಟ್ ಎಂಕ್ಲು ರಡ್ಡ್ ಜನಲ ಒಂಜಿ ಟ್ರಸ್ಟ್ ದೀದ್ ಯಾನ್ ಏರೆನ್ ಟ್ರಸ್ಟ್ ಮಲ್ಪೆನ ಇಜ್ಜ ಆಂಡ ಎನ್ನ ಫ್ರೆಂಡ್ ಮಸ್ತ್ ಟ್ರಸ್ಟ್ ಮಲ್ಪೆ ದಾಯೆ ಪಂಡ ಎನ್ನ ವಿಷಯನ್ ಓಲ್ಲ ಸ್ಪ್ರೆಡ್ ಮಲ್ಪುಜಲ್ ಯಾನ್ಲ ಆತಲ್ ವಿಷಯನ್ ಓವುಲ ಎನ್ನ ಪರ್ಸನಲ್ ವಿಷಯ ಆವಡ್ ಓಲ್ಲ ಸ್ಪ್ರೆಡ್ ಮಲ್ತಿಜಲ್ ಅಂಚಾದ್ ನಂಬಿಕೆ ದೀದಾಲೆಡೆ ಯಾನ್ ಮಾತ ಶೇರ್ ಮಲ್ಪೇನ್. ಎಂಚಿನನೆ ಸಿಚುವೇಶನ್ ಬತ್ತುಂಡಲ ಎಂಚಿನನೆ ಬೇಜಾರ್ದ ಟೈಮ್ ಬತ್ತುಂಡಲ ಯಾನ್ ಫಸ್ಟ್ ಕಾಲ್ ಮಲ್ಪುನ ಅಲೆಗೆ ಎನ್ನ ಲೈಫ್ ಪಾರ್ಟ್ನರ್ಡ ಯಾನ್ ಪನ್ಪೆನೆ ಇಜ್ಜ. ಬಟ್ ಎನ್ನ ಬೆಸ್ಟ್ ಫ್ರೆಂಡ್‌ಡ ಮಾತ ವಿಷಯಲ ಯಾನ್ ಶೇರ್ ಮಲ್ಪೆ. ಅಂಚಾದ್ ಎನ್ನ ಹಸ್ಬೆಂಡ್‌ಲ ದಾದಾಂಡಲೆ ಯಾನ್ ಕೋಪ ಬೇಜಾರ್ ಮಲ್ತೊಂಡ ರಪ್ಪ ಅಲೆಗ್ ಕಾಲ್ ಮಲ್ತ್ ಪನ್ಪೆರ್ ಅಲೆಗ್ ಸಮಾಧಾನ ಮಲ್ಪೊಂದು ಆತ್ ಯಾನ್ ಅಲೆಗ್ ಅಟ್ಯಾಚ್ ಆತೆನ. ಉಂದೆನ್ ತೂದ್ ಏರ್ಲ ನಜರ್ ಪಾಡೊಚ್ಚಿ ಪ್ಲೀಸ್ ದೃಷ್ಟಿ ಪಾಡೊಚ್ಚಿ ಪ್ಲೀಸ್ ದಯೆ ಪಂಡ ಎಂಕಂದು ಉಪ್ಪುನ ಯಾಲ್ ಒರ್ತಿಯೆ ಎನ್ನ ಫ್ಯಾಮಿಲಿ ಪಂದ್ ಇಪ್ಪುನ ಯಾಲ್ ಒರ್ತಿಯೆ ಎಂಕ್. ಸೊ ಅಂಚಾದ್ ಕೆಲವೆರೆ ನಡೆ ಏತೆ ಎಡ್ಡೆಡ್ ಇತ್ತುಂಡಲ ಎನ್ನ ವಿಷಯ ಬೇತೆಕ್ಲೆಡ ಪನ್ಪೆರೆ ಅವ್ರ ಅಂಚ ಪಂಡಿರ ಆಲ್ ಇಂಚ ಪಂಡಲ ಅಂಚ ಇಂಚ ಅಂದ್ ಎಂಕ್ ಗೊತ್ತುಂಡು. ಯಾನ್ ಐಕಾದ್ ಏತ್ ಮಾತೆರ್ಡಲ ಏತ್ ಬೋಡ ಆಟೆಟ್ ಇಪ್ಪೆ ಏತ್ ಎಡ್ಡೆಡ್ ಇತ್ತುಂಡಲ ಏತ್. ಬಟ್ ಎನ್ನ ಫ್ರೆಂಡ್‌ಡ ಮಾತ್ರ ಅಲೆಡ ಗಲಾಟೆ ಕೋಪ ಬತ್ತುಂಡಲ ಯಾನ್ ಅಲೆಡನೆ ಎದುರುಡೆನ್ ಮಲ್ಪೆ ಮಲ್ಲಾತೆ ಕೋಪ ಬತ್ತುಂಡ ಎದುರುಡೆನ್ ಮಲ್ಪೊಲಿ ಬೊಕ ಸಮಾಧಾನ ಆದ್ ಪಾತೆರ್ವ. ಒಂಜಿ ಟೈಮ್‌ಡು ಅಂಚನೆ ಕಾಲೇಜ್‌ಡ್ ಆದಿತ್ತುಂಡು ಯಾನ್ ಪಾತೆರ್ದಿನ ಇಜ್ಜಿ. ಬಟ್ ಅಲೆ ಎಂಕೋಸ್ಕರ ಪಾತೆರೆ ಮಲ್ತೊಂದಿತ್ತಿನ ತೂಯೆ ಐಡ್ ಬೊಕ್ಕ ಯಾನ್ ಎನ್ನಿ ಎನ್ನ ಫ್ರೆಂಡ್‌ಡ ಯಾನ್ ಕೋಪ ಮಲ್ಪರೆ ಬಲ್ಲಿ ಪಂಡ ಏರ್ಲ ಎಂಕೋಸ್ಕರ ಅಂಚ ಒಂಜಿ ಯಾನ್ ಪಾತೆರ್ಡು ಪಂಡ ವೆಯ್ಟ್ ಮಲ್ತುದಿನ ಯಾನ್ ತೂತುಜಾನ್. ಸೊ ಅಂಚಾದ್ ಎಂಕ್ ಅಲ್ಲ ಮಿತ್ ಮಸ್ತ್ ಟ್ರಸ್ಟ್ ಅಂಚಾದ್ ಏರ್ಲ ದೃಷ್ಟಿ ಪಾಡೊಚ್ಚಿ ಪ್ಲೀಸ್ ಏರ್ಲ ದೃಷ್ಟಿ ಪಾಡೊಚ್ಚಿ ಯಾನ್ ಶೇರ್ ಮಲ್ತಿಂದಾಯ್ಗ್ ಪಂಡ ಇತ್ತೆದ ಟೈಮ್‌ಡ್ಲ ಇಂಚಿನ ಫ್ರೆಂಡ್ಸ್ ನಕ್ಲ್ ಉಪ್ಪೇರ ಪಂಡ ಅಂಚಂದ್ ಆಪುಂಡು. ಈ ಇತ್ತೆದ ಟೈಮ್‌ಡು ಫೇಕ್ ಫ್ರೆಂಡ್ಸ್ ನಕ್ಲ್ ಜಾಸ್ತಿ. ಬಟ್ ಎಂಕ್ ಉಳ್ಳಾಲತ್ತ ಒಂಜಿ ಫ್ರೆಂಡ್‌ಂದ ಒಂಥರ ಖುಷಿ ಆಪುಂಡು. ಇತ್ತೆ ಎಂಕ್ಲೆಗ್ ಇಂಚ ಟೈಮ್ ಸ್ಪೆಂಡ್ ಮಲ್ಪರೆ ತಿಕ್ಕುಂಡು. ಬಟ್ ಆಲ್ ಮ್ಯಾರೇಜ್ ಆದ್ ಪೋಯಿ ಬೊಕ್ಕ ತಿಕ್ಕುನ ಗೊತ್ತಿಜ್ಜಿ ತೂವೊಡು. ಸೊ ಅಂಚ ದಾದಾನ ಶೇರ್ ಮಲ್ಪುಗಂದಾಂಡ್ ಎಂಕುಲು ದಾದಾನ ಮೆಮೊರಿಗ್ ಪಂದ್ ವಿಡಿಯೋ ಮಲ್ತುದಿನ ಐಟ್ ದುಂಬು ಮಸ್ತ್ ಪಾತೆರ್ದ. ಬಟ್ ಉಂದು ಮೆಮೊರಿ ಮುಗ್ಗುಂದು ದೀತಿನಿ ಅವ್ ಮಸ್ತ್ ಲೆಂತ್ ಉದ್ದ ಪೋದಿತ್ತಂಡ್ ವಿಡಿಯೋ ಪಂಡ ಪಾತೆರ್ದು ದೀತಿನ ವಿಡಿಯೋ. ಅಂಚ ಎಂಕ್ಲುಂತೆ ದಾದಾಂಡಲ ಐಕ್ ಪುದರ್ ಪಾಡ್ದ್ ನಮ ಮೇಮ್ಸ್ ಪಂದ್ ಮಲ್ಪತ ಅಂಚ ಮಲ್ಪೊಗಂದ್ ಎನ್ನಿ ಯಾನ್. ಸೊ ಅಂಚಂದಿನ ಇತ್ತೆ ಶೇರ್ ಮಲ್ತೊಂದುಲ್ಲೆ ಏರ್ಲ ದೃಷ್ಟಿ ಪಾಡೊಚ್ಚಿ. ಥ್ಯಾಂಕ್ ಯು ಸೋ ಮಚ್. ಗೈಸ್ ಮಂಗ ತೋಜುಂಡಿ ಗೈಸ್ ಮಂಗ ಅಲೆ ಅವನು ತೋಜುಂಡಿ ಅವಳು ಮಂಗೆ ಅಲ್ಲ ಅವಳು ಬರ್ತೀನಿ ತೋಜುಂಡಿ ಅಲ್ಲ ಅಲ್ಲ ಕುಡಂಜಿ ಬತ್ತಲ್ಲ ಅಲ್ಲ
ಮಂಗೆ ಬೈದಿನಿ ಮಂಗೆ ಅಲ್ಲ ಕೂಡ ಒಂಜಿ ಕಿನ್ನಿ ಮಂಗ ಬರ್ತುಂಡು ಕಿನ್ನಿ ಬಾಬಾ ಬರ್ತುಂಡು ಕಿನ್ನಿ ಬಾಬಾ ಆಯ್ತಾ ಅಲ್ಲ ಇಲ್ಲ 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 ಮಿತ್ತು ಮಿತ್ತರ್ರಿ ಕೂಲಿ ಗೈಸ್ ಮಂಗ ಬೈದನು ಬಿನ್ನೇರು ಬೈದರು ಬಿನ್ನೇರು ಮುಂದ್ಲಪ್ಪು ಅರ ಚಪ್ಪಲೆ ಮಂಗ ಅಲ್ಲ ಬಿತ್ತು ಬರ್ತನು ಮಂಗೆ ಮಂಗೆ ಅಪ್ಪ ಮಂಗೆ ಉಂಡು ಅವು ಮಂಗೆ ಗೊತ್ತಾಡಿರಿ ಗೊತ್ತಾಡಿರಿ ಮಂಗೆ ಉಂಡು ಗೈಸ್ 12 ಗಂಟೆ ಅಂದರು ಇಂಕ್ ನಿದ್ರೆನೆ ಬರೋದು ಗೋಡೆ ಇದು 5 ಗಂಟೆ ಆತು ಜೊತೆ ಊಟ ಅನ್ಕೊಂಡು ಹಾಯ್ ಮಕ್ಕಳೇ ಬಾಬಾ ದುಂಬುಗು ಹಚ್ಚಿತ್ತು ಆಡೆ ಪೈರಜ್ಜಿ ದುಂಬುಗು ದಾದಿಗೂ ಬಂಜುಜಾ ಅಜ್ಜನ ಮೀಚೆ ಎಂಕೊಲ್ಲ ಅಜ್ಜನ ಮೀಚೆ ಹೌದಾ ತಾನಿ ಅಜ್ಜನ ಮೀಚೆ ಥ್ಯಾಂಕ್ ಯು ಮುದ್ದು ಥ್ಯಾಂಕ್ ಯು ಮುದ್ದು ಮಿತ್ತು ಬಲೆ ಮಿತ್ತು ಬಲೆ ಮಿತ್ತು ಬಲೆ ಬಂಗರಿ ಮಿತ್ತು ಬಲೆ ಬಂಗರಿ ನೆಂಚಿನ ಚಿಪ್ಪುಡು ಚೂರಾಯಿನಿ ಓಂಡು ಓಂಡು ಕೊಡ ಮಲೇಜಿ ಇದು ಬೇತ ಪಪ್ಪುಂಡಲ್ಲಿ ಬೇತ ಬರ್ಪುಂಡು ತೋಡಿ ಮೇಡ ಓಂಡು ಬಾಬಾ ಬುಚ್ಚವು ಬೇತಿತ್ತು ಬನ್ನ ಶೋಕದ ಬನ್ನ ಕುಪ್ಪ್ಯಾನ್ ಅವೇ ಕೆಂಡೆ ಪೋ ಪಣ ಕಾಣ ಪೋ ಈ ಕಾಣ ಪೋ ಕಾಲಿ ಅಪ್ಪು ಕೊಂಡು ಬರಡೆ ಬರಡೆ ಅನ್ಕೊಂಡು ಥ್ಯಾಂಕ್ ಯು ಯಾವ ಇದಲ್ಲ ಇಂತ ಬರ್ತಿಲ್ಲ ಇಂತ ಭಾಂಚ ಗೊತ್ತಾಂಡಿ ಕಳ್ಪದೀನಿ ಅಜ್ಜಿ ಅಲ್ಲ ಬರ್ತೀನಿತ್ತು ಇಷ್ಟ ಬರ್ತೀನಿ ಎಂಚಪ್ಪ ಪೆಪ್ಪಿ ತಿಂಪಿನಿ ಅಂತ
ఆయన స్టిక్కర్ ఇచ్చి టిక్కర్ జోరు పడ్డారు టిక్కర్ ఓళ్ళు పడ్డారు ಬೂರ್ನೆ ಹಂಚಿಕೊಳ್ಳಬೇಕು ಇರುವಾಗ ಹೃದಯ ದೀಪಾನುರಾಗ ಬೆಳಕಿನ ಬಂಧನ ಏನೇ ಬರಲಿ ಜೊತೆಯಾಗಿ ನೀನೆ ನನ್ನ ಕಥೆಯಾಗಿ ಮೀರುವ ಬಾಬಾರಾ ಮುಕ್ಕೇಲಿ ಮಲ್ಲ డైలాగ్ ఎంత గుర్తు చేసావు తిల్తిలకి చెప్పు ఎంత తిల్తిది బా పేరు పతిత ಚೀಚಿದ್ದಾರೆ ಅಲ್ಲ ಅವ್ರು 11 ಗಂಟೆ ಅಂಡಿ చెప్పులు నిద్యా ఇల్లడిపోయి కాక అప్ప అప్పడా హాయ్ మల్పుడు హాయ్ బల్లే కైట్ హాయ్ మప్పులే అప్పు అంచాను పేరంటే అంటే ఇడుతులేకి హాయ్ మప్పులే హాయ్ పో ఎక్కడ చేతు దిత్తే చెప్పారు మనసి జయ ಸೊ ಗೈಸ್ ನಾನು ಕಾಂಡೆನೆ ಬೈದೈತೆ ಆಜಿ ಮುಕ್ಕಾಲಂಡು ಬೈಯ ಏನು ಕಾಂಡೆನೆ ಬೈದೆ ಬಟ್ ಅದನ್ನು ಇಂಕು 3 ಸಾರಿ ಇತ್ತಿಜಿ ಒಂಥರ ನಮೂನೆ ಅಂతుండు ಪಂಡ ವೀಕ್ನೆಸ್ ಆಯ್ಲಕ್ಕ ಅಂతుంಡ ಅದಕ್ಕೊಂದು ಗೊತ್ತಿದ್ದು ಪಂಡ ನಿತ್ರಾಣ ಆಗ್ಬೇಕು ಬಲ ಇದ್ದಂಗಿಲ್ಲಕ್ಕ ಅವತ್ತು ಎಕ್ಸ್ಪ್ಲೇನ್ ಗೊತ್ತ ವೀಡಿಯೋ ಮಾಡಿದ್ವಿ ವೀಡಿಯೋ ಎಡಿಟ್ ಮಾಡ್ಕೊಂಡು ತಗೊಳ್ತೀನಿ ಬಿಟ್ಟೆ ಕಟ್ಟಿತ್ತು ಇಡಬಲ್ಲೆಂಗೆ ಅಂತ ಇತ್ತು ಇಂಕದ ಅದನ್ನು ವೀಡಿಯೋ ಎಂಡ್ ಮಾಡ್ಕೊಡತ್ತಾ ವ್ಲಾಗ್ ಎಂಡ್ ಮಾಡ್ಕೊಡತ್ತಾ ಆಯ್ತು ಅದು ಮತ್ತೆ ವೀಡಿಯೋದು ಇದೇನ ಹಾಯ್ ಮಲ್ಪಲಪ್ಪು ಹಾಯ್ ಬಲ್ಲೆ ನಾಯತ್ತ ಹಾಯ್ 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 ಮಕ್ಕಳು ಒಂದು ಹಾಯ್ ಮಾಡ್ಕೊಳ್ಳಿ നല്ല ಜನಾತೆ ಸ್ವಂತ ಹಾಯ್ ಮಾಡ್ಬಿಡಿ ಹಾಯ್ ಗೈಸ್ ಬಲ್ಲೆ ಬಾಯ್ದಪ್ಲೆ ಅಂದು ಪಾಡ್ರೆ ಸೊ ಅಂತ ಫ್ರೆಂಡ್ ಅಲ್ಲಿ పోయాలి నిద్రలో పోయాలి వీడియో మళ్ళీ ಬೇಕಾದ್ರೆ ಇದಾದ ನಂತರ ಊರೂರುಲ ಅಂತುಡು ಇಂಕ ಒಂಥರ ಮೂಡಿತ್ತು ನಿದ್ರೆ ಬತ್ತಿಲಕ್ಕ ಅಂತುಡು ಏ ಗೀಚಿಡ್ ಪಾಡೊಚ್ಚಿ ಮಾರೆ ದೊಡ್ಡ ಮೂಲ್ ತೂಲೆಗೆ ಗೀಚದು ಬಾಡ್ನು ಪೆನ್ಸಿಲ್ ಗೀಚ್ ಬಾಡ್ನು ಬರ್ಪೆರಿತ ಮಾಮ ಬತ್ತು ನಿತ್ತು ನೆರಪಿತ್ತು ಇಲ್ಲಿರಿಗೆ Apa?
ಟೈಮ್ ಪಾತಿತ್ತು ಏನೊಂದು ಬಿಡ್ದು ಕುಲ್ದಿನ ಅಂಡ ಯಾನಿನ ಮೆಹಂದಿ ಪಾರಂಡು ಅಂಚದು ಆಯ್ಡ ಪ್ಯಾಂಪರ್ಸ್ ಇಜ್ಜಿ ಪ್ಯಾಂಪರ್ಸ್ ಇತ್ತುಂಡಲೆ ತೊಂಪೋತಲೆ ಅವಳು ಪೋದು ಪಡ್ಕೆ ಆಯ್ತುಂಡ ఆయన అమ్మేర ఆయన అజ్జిలడలే తొంపోపేರಿಗೆ ಇತ್ತ ಪ್ಯಾಂಪರ್ಸ್ ಉಂಡೋಡು ಅಂಚ ಸೊ ಫಸ್ಟ್ ಟೈಮ್ ಪತ್ತಿತ್ತು ಬಿಡ್ದು ನಾನು ಮೆಹಂದಿ ಪೋಪಿನ ಬಂಡ ಸೊ ತೋಡೆಂಚ ಪುಣಂದು ಫಸ್ಟ್ ಟೈಮ್ ಪತ್ತಿತ್ತು ಬಿಡ್ದು ಫಂಕ್ಷನ್ ಸ್ಟಿಕ್ಕರ್ ಇದ್ದನ್ನು ಪಾಠ ಗುರ್ತಿತ್ತು ಅವಳ ಕನಾಯರು ಬಂತ ಅವಳ ಕನಾಯ ಮಸ್ತ್ ಫೀಲ್